ಬೀಡಿ ಕಟ್ಟೊಂದುಲ್ಲೆರ್ ಬೊಕ ಇಲ್ಲೊಕ್ಕೆಲ್ದ ಉಂದೆಟ್ ಬೀಡಿ ಇಜ್ಜಿಗೆರಿ ಅಂಚ ಬೀಡಿ ಕಟ್ಟೊಂದುಲ್ಲೆರ್ ಅಮ್ಮ ಕಲಡ್ಕ ಹ ಹ ಇರೆ ಅತ್ತೇರ್ನಿ ಇಂದು ಬೀಡಿ ಅತ್ತೆ ಇರೆ ಅತ್ತೇರ್ಂಡ ಬಾಸು ಬಾಸು ದಿರೆ ಮಾರ್ರೆ ಕಲಡ್ಕಾರ ಪರ. ಹಾಂ, ಯಾಲ ಸಲ ಪೋಪೈತೆ ಬರ್ಬಿಜಾರ ಈರ್ ಮುರನೆ ಈರ್ ಈರ್ ಅತ್ತಿ ಈರ್ ಮುರನೆ ಇಂಕ್ ಐಸ್ ಕ್ರೀಮ್ ಕಂತಾರದ ಇರೆಗ್ ಇಂದು ಅಲ್ಪ ಐಸ್ ಕ್ರೀಮ್ ಎತ್ತೋರ್ಪೆ ಕಲ್ಲಡ್ಕಾಗ. ಬೊಡ್ಚಾ ಐಸ್ ಕ್ರೀಮ್? ಬೊಡ್ಚಾ ಮಸಾಲೆ ದೋಸೆ ಮಿನಿ? ಹಾಂ, ಬರ್ಪುಜಾರ? ಬಲೆಮ್ಮ, ಪೋದು ತಿರ್ಗು ಒಂದು ಬರ್ಕ ಪೇಂಟೆ. ಹ್ಞೂ, ಅಲೆಗ್ ದಾದೆ ಕಿರೆಗರೆ ಬೀಡಿ ಅಟ್ಟವಲ್ಲ? ಬೀಡಿ ಕಟ್ಟನಾಗ್ಲೇಕಂಡ ಇರೆಗರೆ ಎತ್ತೊಂದು ಯಾತೆಮ್ಮ ಅಲ್ಲೇ ಬರಿ ಬಲಿ ಬರ್ರೇನೆ ಅಂದು. ಅವ ಬೀಡಿ ಹತ್ತಿ ಗಾಡಿ ಕಟ್ಟುನಿಗೆ. ಬೀಡಿ ಕಟ್ಟುನಾಕ್ಲೆಗೆ ಇರೆಗರೆ ಕಣಾವಲಿ ಇರೆ ಬೀಡಿ ಕಟ್ಟನಾಕ್ಲೆ ಇರೆಗರೆ ಇಂಜೆಕ್ ಈರಂತ ಕಟ್ಟದು ಕೊರ್ಪರಾಗೆ ಮಲೆ ಕಡ್ಪನಂತಾಲು ಅಮ್ಮ ಕೊನಪ್ಪು ಜಿರಾತೆ ದನಲ್ಲಿ ದೀಪು ಇರುದು ಇರೆ ಸೋಮಾರಾಗೆ ಕೊನೆಯರೆ. ಹಾಂ, ಇರು ಇರಾತೆ ದೀಪವರಿಗೆ ರಡ್ಡು ಚಿರಂಡಿಗೆ ಕತ್ತಿರ್ದಿಲ್ಲ ಅನ್ನೋದಿಲ್ಲ. ಹಾಂ. What is this, mummy? ಹ್ಞೂ. ನೋಡು ಇಲ್ಲೋ ಕೇಳ್ಪುರ ಮುಗಿ ನಾಳೆ ಬೀಜ. ಪೋಪುನಾನೆ ಉಪ್ಪುನೆ. ಓಡೆ ಮುಪ್ಪೆಮ್ಮ. ನೇ ಅಲ್ಲಿ ಕಾಂಡೆ ಪೋದೊಂಜಿ ಬೇಲೆ ಪೋಪುನೈತೆ. ಕಾಂಡೆ ಪೋದೊಂಜಿ ಮಧ್ಯಾಹ್ನ ಅಲ್ಪ ಬೆಂದದು ಸೊಂದದು ಬರ್ಪ ಬಲಿ ಬರ್ಪುನಿ ಬಲಿ ಬರ್ಪುನಿ ಅನ್ಪ. ಇರೆಗ್ ಬೀಡಿ ಕಟ್ಟುನ ಮಾತ್ರ ನಾಲ್ ಅಂದ್ರೆ ಇರೆ ಕೊಟ್ರ ಸಿಲ್ಲುದಲೆ ಕುಲ್ಲುದು ಬೀಡಿ ಕಟ್ಟುನ ಅಂಡ. ಹಾಂ, ಆಲೆ ಸುಲತ ಅಂದ್ ಇರೆಗ್ ತೊಟ್ರಾಸಿ ಅಲ್ಲ ಇಲ್ಲದಲೆ ಕುಲ್ಲುದು ಬೀಡಿ ಕಟ್ಟುನ ಅಂಡ. ಅತ್ತೆಮ್ಮ, ಅಲ್ಪ ಕಾಂಡೆ ತಿಂತು ಬೆನ್ಪು ಬೆನ್ಪುಜಲ ಬೆನ್ಪಲತ್ತೆ ಬೊಕದಾದ ಇರುವಂತ. ಒಂಜಿ ಆತ್ ಮ್ಯಾನೇಜ್ ಇಜ್ಜಮ್ಮ. ಒಂಜಿರೆ ಗೆರಪುನೋಡು ಬೀಡಿ ಆವಡು ಅಲೆ ಸೋರ್ತಿ ಕಟ್ರೆ ಕಾಸು ಆವಡು ಒಂಜಿರೆ ಗುಂಡ ತರೇಕದಲ್ಲ. ಮೂಜಚ್ಚಿಂದಲ್ಪ ಕತ್ತೆರ್. ಕತ್ತೆರ್ ಕೋರ್ಲೆ ಎಂಕಲು. ಬರ್ತದೆ ಬೀಡಿ ಕತ್ತೆರ್ ಇತ್ತೆ. ಎಂಕಲ್ ಎಂಕಲ್ದ ಪೋದು ಬನ್ನಾಗ ಇರ ಹತ್ತಿರ್ದಿಲ್ಲಮ್ಮ. ಐಸ್ ಕ್ರೀಮ್ ಕಣಪ್ಪ ಬನ್ನಾಗ ಬರ್ತಾ ಐಸ್ ಕ್ರೀಮ್. ಗಡ್ಬಡ ಹಿರೇ ಗಡ್ಬಡೋಡ. ಗಡ್ಬಡ ಅವ ಇರೆಗೆ ಗಡ್ಬ ಗಡಗಡ್ಲ ಬುಡ್ಚಿ ಗಡ್ಬಡ. ಮಾಡಿರಿ. ಅರೆ ಸ್ಟಿಕ್ಕರ್ ಮಾತ್ರ ಅವನ. ಮಸಾಲೆ ದೋಸೆ. ಸೋಮವಾರ ಸೋಮವಾರ. ಇರು ಆಲೆಗ್ರೆ ಹೋದು ಬೆಂದ್ರ ತೂ ಆಡ್ದಿ ಗೊತ್ತಾ? ಈ ಆಲ್ ತೂ ಆಡ್ದೆ ಅಲ್ಲ. ನಾನು ಮೀಪುನೆ ಮಾಡೋಡು ಅತ್ತೆ. ಅಪ್ಪನ ರಡ್ಡು ಕನ. ಇತ್ತೆ ಕೊಣತಾರ ಇತ್ತೆ ಮೂಲೆ ಕತ್ತೆರ. ರಡ್ಡು ಕಚ್ಚಿ ಕಟ್ಟೇರ ಪೋದು ಕಟ್ಟೇರ್ಲಿ ಇತ್ತೆ. ಎಂಕ್ಲು ಮೀನ್ ಕನಪ್ಪ ಇರೆಗ್ ಮೀನು ಫ್ರೈ ಕೊರ್ಪೆ. ತವ ಫ್ರೈ ಕೊರ್ಪೆ ಮೀನ್ ಕನಪ್ಪ. ಇರು ಇರ ಕತ್ತೇರ್ದು ಇರ ಕತ್ತೇರ್ದು ಪೂರ ದೀಲಿ. ಬರ್ತದೆ ದಾಲ ಬರ್ತಿತ್ತೆ. ಬೋಡ ಬೋಡ ಬಲ್ಲೆ ಬೋಡ. ಹಾ, ಕನಪುಜ ಬಾರ್ಸೋಗುದಿರ ಆತ ಮೀರ್ನ ಅದೇ. ಅಂಚೆ ಎಂಗ್ಲು ಕಲರ್ಕ ಬೋದಾರ್ಪ ಇರ ಕತ್ತೆರ್ದಿಲೆ ಮೀನ್ ಇರೆಗ್ ಫ್ರೈ ಮಂತದ ಒಂಜಿ ಬೆಚ್ಚ ಬೆಚ್ಚ ಗಂಜಿಲ ತವ ಫ್ರೈ ಇಲ್ಲ ಮನ್ಪುಂಡು ಇತ್ತೆ ವನಸ್ಸುಗ್ ರಾತ್ರೆಗೆ. ಬೊಚ್ಚಾ ದಾಯ ಬೊಚ್ಚಿ? ಹಾ. ನೀರು ಬೊಕ್ಕ ಕೇನೇರಿಲ್ಲ ಪಂಡ. ಎಂಕ್ ಕಡೆಸುನು ಮಾರೆ. ಅಂದ್ ಅತ್ತೆ ಈ ರೀತಿ ಮೀನು ಫ್ರೈ ಮಂತನೆ ಕೇಳಿಲ್ಲ ಬಚ್ಚು ಅಂದ. ಎಂತ ಲೆಕ್ಕ ಮಂತದ ಕನಪಡೆ ಮೀನು ಏತ್ ಬೋಡಿ ಏತ್ ಚೆನ್ನಾಕದು ಇರೆಗ್ ಇಜ್ಜೋನೆ ಇಜ್ಜೆ ಪಂಡ. ಬೊಕ್ಕ ಕೇಳಿರಲ್ಲ ಎಂಟ್ಲೇರ್ದು ಕೊರ್ಲ ಪಂಡದು. ಆ ಹಾಂ ಬರ್ತದೆ ಇರೆಗ್. ಎಂಗ್ಲು ಪೋದಾರಪ್ಪ ಪಂಡ ಕಲರ್ಕಾಗ. ಪೋಲಿ. ಇರೆ ಸ್ಟಿಕ್ಕರ್ ಮಾತ್ರ ಅದೇ ಬೋಡೈನ್. ಇರ ಕತ್ತೆರ್ದು ಈ ಈ ಕತ್ತೆರ್ದು ಕೊನ್ನಾಗ ಅಲ್ಲಿ ಕಟ್ಟಾಡು. ಅವದೇ ಸುಲತ ಯಾನ್ ಇರೆ ಕತ್ತೆರ್ದು ಕೊರೊಡಿಗೆ ಈ ಕಟ್ಟುಡಿಗೆ ಅಂತ ಬರ್ತೇವೆ. ಈ ಕಟ್ಟೆರ್ದಿಲ್ಲ ಅಪ್ಪಾಗ ಎಂಕಲ್ ಬೇಗ ಈಗ ಬೀದಿ ಕಟ್ಟದು ದಪ್ಪ ದಪ್ಪ ಅಂದು. ಬಾರಿ ರದ್ದು ಹಚ್ಚಿ ಬೀದಿ ಹಾಕೋದು. ಯಾಲ ಅಲ್ಲ ಎಡ್ಡೆ ಬೀದಿ ಕಟ್ಟದೆಲ್ಲ ಬರ್ತದ. ಯಾಲ ಅಲ್ಲದ ಕಲ ಪೇಂಟ್ ಎಡ್ದು ಬರ್ಪ ಬರ್ತದ. ಬೀದಿ ಕಟ್ಟೆರ್ನ ಶುರು ಮನ್ಪ ಇದು ರಾತ್ರಿ ಹಾಂ ಕತ್ತೆರ್ಜಾರ ಆ ಅಂದು ಎಂಕಲೆ ತೀರೇನು ಸಾಂಕದನೆ ಬೀದಿ ಕಟ್ಟದು. ಹೋಗ ಹೋಗ ಬಾಕ್ಯ ಇರೇನು ಈತ ಎಲ್ಲಿ ಈತ ಮಲ್ಲ ಮಂತು ಬೇರಿ ఒక ಈತ ಎಲ್ಲಿ ಅದು ಈತ ಮಲ್ಲ ಮಂತದ ಬೇರಿ ಇರೇನು ಆ ಎಂಕಲೆ ಬೀದಿ ಕಟ್ಟದು ಯಾಲ್ನ ಸುಲತಲ ಬೀದಿ ಕಟ್ಟದು ಇರೇನು ಈತ ಮಲ್ಲ ಅಂತದಿರಿ ಆ ಅಂದು ಎಡ್ಡೆ ಬೆಂತ ಬೆಂದದು ಇರೇನು ಈತ ಬಂಗಾಡ ಸಾಲೆ ಕಡಪುರ್ದು. ವಾಸ ಎಡ್ಡೆ ಶಾಲೆ ಬಾರ್ದ ಎಡ್ಡೆ ಶಾಲೆ. ನೀಲ ಎಲ್ಲ ಬೀದಿ ಕಟ್ಟದ ಅಮ್ಮನ ಎಡ್ಡೆ ಶಾಲೆ ಇವ್ರ ಪಾರ್ದು ಈತ ಮಲ್ಲ ಮಂತೀಜ ನಮ್ಮನು ಇತ್ತೊಂದು ದೊಡ್ಡ ಗಚ್ಚಿದ್ರೆ ಅತ್ತೆ ಕೊರ್ಪು ಜರಿಗೆ ಯಾರು ಹಾ ಇರ್ ಕತ್ತೆರ್ ಕೊಡ್ತಾನು ಮಲ್ಕೊಡಂಡ ಇದ್ರ ಕತ್ತೆರ್ದು ಹಾಕ್ತೀರಿ. ಇರ್ ಕತ್ತೆದ್ ಕೊರಚಿ ಎಂಗ್ಲ ಕಲರ್ ಕಬೋದಲ್ಪ. ಫ್ಯಾನ್ ನೀ ಆ ಕೋಪುನನೇ ಕೈದು ಹಾಕುದು ಐನೂರ ಅಂತಿದ್ದು ಪೂರ. ಇರೆಗ್ ಮೆಗ್ಗನ್ ಇಲ್ಲೋ ಕೇಳುದು ರಜೆ ಅಂತಾರೆ ಅಪ್ಪಜ ಇತ್ತೆ ಶೋಭಾ ಕನೈತೆ ಇರೆಗೆರೆ ಇರ್ದೈತೆ ಇದು. ಅಮ್ಮ ಕೊಡತ್ತಿದಿಂದ ಇಲ್ಲೊಕ್ಕೇಳಿ. ಹಾ ಆರೆಲ್ಲಕ್ಕೆ ಇರೆಗ್ ಮೆಗ್ಗನ್ ಇಲ್ಲೋ ಕೇಳು ಮೆಗ್ಗನ್ ಇಲ್ಲೋ ಕೇಳು ತೀರ ರಜೆ ಅಂತಾರೆ ಅಪ್ಪಜ ಜಾಲಿ ಮನ್ಪುನೆ ಅಪ್ಪ ಪೋದಲ್ಪ ಅಕ್ಲೊಟ್ಟಿಗೆ ಕುಲೊಂದು ಪಾತೆರೊಂದು ಪೂರ. ಇವರ ಕುಳ್ಳು. ಬೊಕ ಮೂಲ ಹತ್ತು ದಾದಕ್ಕೆ ಬೀಜ ಹತ್ರ ಕುಲ್ದಿನಕ ಈತ ಬರ್ಪಾರೆ ಎಂಗ್ಲ ಅಡೆ ಹೋಗುನು ಶೋಭಾ ಮನೆಗೆ ಪೋಲಿ. ಬರ್ಬುಜಾರಿ ಇರು. ಸರಿ ಎಂಕ್ಲು ಹೋದಪ್ಪ.